ಎಂಚೆಲ್ಲರು ಮತ್ತೆಲ್ಲ ಹುಷಾರುಲ್ಲ ನಿಂಕಲ ಮಸ್ತ್ ಹುಷಾರಿಲ್ಲ ದಾದ ತಿಂಡಿ ಮಲ್ತಾರು ಕಮೆಂಟ್ ತಿರುಪಲ್ಲಿ ಎಂಕಲಿನಿ ದೋಸೆ ತಿಂಡಿ ಇನಿ ರೆಸಿಪಿ ಭಜೆ ಮಾಡ್ಕೆಲ್ಲ ಪನ್ಪೇರು ಅಂಚಿನ ಬಾರದಿತ್ತ ಗಟ್ಟಿ ಪನ್ಪೇರು ಅವೇ ಒಂದು ಬಂದಡು ಕುಕ್ಕದಿರುತ್ತ ಗಟ್ಟಿಲ ಮಲ್ಪೊಲಿ ಬೊಕ್ಕ ಪುಂಡಿ ಮಲ್ಪೊಲಿ 4 ಬಗೆ ಬಂಡಾತ 4 ಬಗೆ ಬಂಡೆ ಐಕ್ ಕೋರಿ ಕಜಿಪು ಮೀನು ಕಜಿಪು ಸೂಪರ್ ಆಪುಂಡು ನಿಕ್ಲ ಟ್ರೈ ಮಲ್ಪಲೆ ಅಂಚನೆ ಬೊಚ್ಚನ್ನ ಕಮೆಂಟ್ ಪಾಡೊಚ್ಚಿ ನಿಕ್ಲು ಶೋಕದ ಕಮೆಂಟ್ ಪಂಡ ಎಂಕ್ಲ ಖುಷಿ ಆಪುಂಡು ಬ್ಯಾಡ್ ಕಮೆಂಟ್ ಪಂಡರ ಬೇಜಾರು ಆಪುಂಡು ಎಲ್ಲಕ್ಲಿಂದ ಜಾಸ್ತಿ ಅಭ್ಯಾಸ ಮಂಜಿ ಐಕೊಂಜಿ ಏನೆಲ್ಲ ಬ್ಯಾಡ್ ಕಮೆಂಟ್ ಪಾಡ್ನು ಏತ್ ಪಂಡಲ ಅರ್ಥನೇ ಆಪುಜಿ ಎಲ್ಲದಕ್ಲಿಗೆ ಬ್ಯಾಡ್ ಕಮೆಂಟ್ ಪಾಡೋಚಿ ಪಂಡ ಎಂಕ್ಲೊಂಜಿ ಒರ ಫಸ್ಟ್ಗೆ ಒಂಜಿ 2-3 ಸರ್ತಿ ಬತ್ತನಿಗೆ ಸರಿ ನೆರ್ನೇಕು ಸುದ್ದಿಲ್ಲ ಜನ್ಸ್ ಟೈಮ್ ಮತ್ತು ಕೂಡ ರಿಟೈಮ್ ಐದಿಡು ಬೊಚ್ಚನ ಕಮೆಂಟ್ ಬರ್ತದ ನಮ್ಮಲ್ಲಿ ರ್ಯಾಶ್ ಆಪುಂಡು ಕುಸಿತ ಕಮೆಂಟ್ ಬರ್ತದ ಖುಷಿತೆ ಎಡ್ಡೆ ಮೆಸೇಜಿಗೆ ನಮ್ಮ ಎಡ್ಡೆ ಆನ್ಸರ್ ಕೊರ್ಪ ಹೊರೇನ ಮನಸ್ಸು ಬೇಜಾರು ಮಲ್ತದೆ ದಾಯ್ತ ತಿಕ್ಕೊಂಡು ದಾಯ್ಲ ತಿಕ್ಕುಜಿದು ಮನಸ್ಸು ಬೇಜಾರು ಮಲ್ತದು ಬಸ್ಸನೆ ಕಮ್ಮಿ ಆರಕ್ಕೆ ಏನುಜ್ಜಿ ಇಂಕ್ಲ ಮಸ್ತ್ ಆಸೆ ಉಂಟು ಸಬ್ಸ್ಕ್ರೈಬರ್ನಕ್ಲೆಂ ಪೂರ ಮೀಟ್ ಆಡು ಮಸ್ತ್ ಆಸೆ ಉಂಟು ಏಪು ಪೂರ ದೇವರಿ 2 ಸಾವಿರ ಗೊತ್ತಿಜ್ಜಿ ತೂವರ್ ತಿಕ್ಕಂಡ ಪಾತ್ಯರ್ಲೆ ಯಾನ್ ಏರು ನಿಕ್ಲೆ ಗೊತ್ತಿಪ್ಪುನು ವೀಡಿಯೋ ತೂದು ನಿಕ್ಲೆ ಏರು ನಿಂಗೆ ಗೊತ್ತಿಪ್ಪು ಜತ ಇಷ್ಟ ಅನ್ನೋದು ಲೈಕ್ ಮಲ್ಪ್ಲೆ ಅಂಚೆ ಸಬ್ಸ್ಕ್ರೈಬ್ ಮಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತೆ ಮಸ್ತ್ ಏನು ದಾಯ್ ಪಡ್ಡ ಪಜೆ ಮಡಿಕೆ ಮಲ್ತೆ ಮಂಡ ಉರುಡು ಜಾಸ್ತಿ ಉಂದೆ ಪಜೆ ಮಡಿಕೆ ಉರುಡು ರೆಸಿಪಿ ಬೇರೆ ಉಂದೈತೆ ಪಜೆ ಮಡಿಕೆ ಓಡ್ ದೋಸೆ ರೆಸಿಪಿ ಬೆತೆ ಮಲ್ಬಿಡ್ತೆ ಅಂಚೆ ಗೊತ್ತಿ ಜನಕ್ಕೆ ಹೆಲ್ಪ್ ಆಡು ಖುಷಿ ಆಪುನತ್ತ ಉರುಡು ಒಂಜಿ ದಾದ ಮತ್ತು ತಿಂಡಿ ಮಲ್ಪಿರಿಂದ ತುಯಿಲ ಕಲಾಪುನು ನಿಕ್ಲೆ ತೆರಿಲ ಕಲಾಪುನೊಂದು ಕೋಡೆದಲ್ಲಿ ಅಂಚನೆ ಸೇವದಿರ್ದು ಚಟ್ನಿ ಅವು ದುಂಬುದ ರೆಸಿಪಿ ಇತ್ತ ಹೆಚ್ಚಿನಕ್ಲು ಮಲ್ಪುಜಿರಿ ಕೆಲಕ್ಕೆ ಮಲ್ಪೆರಿ ಕೆಲಕ್ಕೆ ಮಲ್ಪುಜಿರಿ ಕೆಲ ಒಂದು ಕೆಲಕ್ಕೆ ಇಷ್ಟ ಪೂಜಿ ಅಂಜ ಪುರ ಇಂಕ್ಲೆ ಮಲ್ತು ಪುರ ದುಂಬುದ ರೆಸಿಪಿ ಪುರ ಮಸ್ತ್ ಇಷ್ಟ ಅಜ್ಜಿನಗಳು ಅಮ್ಮನಗಳು ಮಲ್ತಿರ್ತಾರತ ಅಂಚನೆ ನಿಕ್ಲೆಗಳೊಂಜಿ ಇಷ್ಟ ಆಡು ಪಂಡದು ಒಂಜಿ ರೆಸಿಪಿ ಮಲ್ದಿನ ಅಂಚನೆ ಪೂರ ವೀಡಿಯೋ ಎಲ್ಲ ತೂಲೆ ಓಲ ಸ್ಕಿಪ್ ಮಲ್ಪುಜಿ ನಿಕ್ಲೆ ಮಧ್ಯೆ ನಾನು ಟಿಪ್ಸ್ ಕೊರೊಂದಿಪ್ಪೆ ಅಂಚನೆ ಎಡೆಡ್ಡೆ ವೀಡಿಯೋಲು ಪೂರ ಪಾಡ್ದೇನು ಜೋಕುಲು ನಾಡು ಪ್ರತಿ ಒಂಜಿಲ ನಿಕ್ಲೆ ಹೆಲ್ಪ್ ಆಪ್ನ ವೀಡಿಯೋನೇ ಪಾಡ್ದೆ ಪಂಡ ಗೊತ್ತಿ ಜನಕ್ಕೆ ಏನಲ್ಲ ಅಂಜಿ ತೆರಿಯಾಡು ಪಂಡದು ಪಜೆ ಮಡಿಕೆ ಪನ್ಪೇರು ಪಜೆ ಮಡಿಕೆ ಮಲ್ಪರ ಬಾರದಿತ್ತ ಗಟ್ಟಿ ಸೊಸೈಟಿ ಉರ್ಪೆಲಾರಿಲ್ಲ 3 ಪಾವು ಒಣಸ್ತಾರಿ 1 ಪಾವು ಒಟ್ಟು 1 ಸೇರು ನೆಟ್ಟು ಈ ನೈಟೇ ಪಾಡ್ದಿತ್ತೆ ಪಕ್ಕ ಬುದುಲ್ಜಿ ಪಂಡದು ನಿಕ್ಲೆ ಬೇಗ ಬುದುಲೋಡ ಬೆಚ್ಚ ನೀರು ಪಾಡ್ದು ಅರ್ಧ ಗಂಟೆ ಬುಡಿಯಾರನ ಕಡೆಯರ ಹಾಪುಂಡು ಯಾನು ಕಡೆಪುಗಳ್ಡೆ ಕಡೆಪುಂಡು ಮಿಕ್ಸ್ಡ್ ಆಪುಜಿ ಎಂಕ್ಲ ಅಮ್ಮನೇರ ಕಡೆದು ಹಾಲು ಪೋತುಂಡು ಸೈಕಿತ್ತು ಕಡೆ ರಿಪೇರಿ ಮಲ್ತೆ ಮಿಕ್ಸ್ಡ್ ಕಡೆ ಉಜ್ಜಿ ರೆಡಿ ಮಲ್ತೀತೆ ಕಡೀರ ರೆಡಿ ಮಲ್ತಂದಲ್ಲೇ ಈಗ ರುಚಿಗೆ ತಕ್ಕ ಉಪ್ಪು ಹಣ್ಣು ಬರತ್ತಜ್ಜ ಪೌಜಾನು ಗೊತ್ತುಂಡೆ ಮಾಂತೀರಿಗ್ಲ ಫಸ್ಟ್ ಒಂತೊಂತೇನೆ ಪಾಡ್ದ ಕಡೆ ರಪ್ಪ ಕಡೆ ರಪ್ಪು ಕಡೆ ದಾಯಿಂದೊಕ್ಕ ತಿಕ್ಕುವೇನು ಪಜೆ ಮಡಿಕೆ ಮಲ್ಪುಗ ಪಜೆ ಮಡಿಕೆ ಅನ್ಪೇರು ಬಾರದಿರ್ತ ಗಟ್ಟಿ ಅನ್ಪೇರು ಒಂದೊಂದು ಒಂದೊಂದು ಪನ್ಪೇರು ನೆಕ್ ಇನ್ನು ಸಿಂಪಲ್ ಆದ ಮೆಂಚಿನ ಮಂಡ ಪಜೆ ಮಡಿಕೆ ಜಿನ್ನ ಬಾರದೆ ಗಟ್ಟಿ ಎಂಚೆ ಮಲ್ಪು ಮಂಡ ಊರುಡು ಜಾಸ್ತಿ ಆದ ಮಾಂತೇನಿಲ್ಲ ಪಜೆ ಮಡಿಕೆ ಇಂಚ ಪುರ ಅಡ್ಡೆ ಮಲ್ತು ನಿಪ್ಪತ್ತ ನಿಕ್ಕೆ ಗೊತ್ತಿ ಜನಕ್ಕೆ ಹೆಲ್ಪ್ ಆಡು ಬಂಡದೆ ನಿಂಗೆ ಪಜೆ ಮಡಿಕೆ ಮಲ್ತಂದ್ರೆ ಇಂಗ್ಲ ಊರುಡು ಪಜೆ ಮಡಿಕೆ ಅಂದೆ ಪನ್ಪೇರು ಅಂಚ ಬಾರದಿರ್ತ ಗಟ್ಟಿ ಇಲ್ಲ ಪನ್ಪೇರು ಒಂಜಿ ವೇಳೆ ಬಂದ ತೆಲು ಆದಿತ್ತಂಡ ಅನ್ನ ಅಡೆಗೆ ಕೂಡ ಮಾಜದು ಗಟ್ಟಿ ಮಲ್ಪರ ಹಾಕೊಂಡು ನಿಕ್ಲೆ ಟಿಪ್ಸ್ ಏನು ಟಿಪ್ಸ್ ಪನೋಂದಿಪ್ಪು ನಿಮಗೆ ಲೈಕ್ ಕೊರ್ಲೆ ಪ್ಲೀಸ್ ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ತಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತೂಲಿ ಬ್ಯಾಡ್ ಕಮೆಂಟ್ ಪಾಡೋಚ್ಚಿ ಮಸ್ತ್ ಈಸಿ ಎಲ್ಲ ಬಂಗ ಇಚ್ಚಿ ಹಿರೇಪುರ ಬಾಡದು ಲಾಯ್ಕ್ ಕ್ಲೀನ್ ಮಲ್ತಿತ್ತೆ ಫಸ್ಟಿಗೆ ಪಂಡ ಯಾನು ಒರ್ತಿಪ್ಪುನತ್ತ ಬಾಲೆ ಬುಡ್ಪುಜೆ ಬಂಡದು ಅಂಚೆ ಬೇಗನೆ ಕೆಲಸ ಆವಡ ಇಂಕ್ ಲಕ್ಕರ್ ದುಂಬು ಪೂರ ರೆಡಿ ಆವಡು ಬಂಡದು ಬೇಗ ಹಿರೇಪುರ ಕೊಣತ್ತದು ಕ್ಲೀನ್ ಮಲ್ತದು ಫಸ್ಟ್ ಹಿರೇಪುರ ಚಕ್ ಮಲ್ಪಲು ಬಂಡಿತ್ತೆ ಮರಿಯಲತೆ ಮಸ್ತ್ ಪುರಿ ಪುಂಡು
ಎಂಪ್ರ ಕ್ಲೀನ್ ಮಾಡ್ದು ಲಾಯ್ಕಿರ ದೆಕ್ಕದು ಕೂಡ ಬಾಡೇನಿ ಆ ಗ್ಯಾಸ್ ಇಡೆ ಬಾಡೇನಿ ಗ್ಯಾಸ್ ಮಾಂತೆನೆಲ್ಲ ಅಡಿಕ್ಪುಡೆ ದಿಕ್ಕೆಡ್ಲ ಹಾಕೊಂಡು ಮತ್ತು ಕೋರಿದ ಕಜಿಪ್ಪುಗು ಮೀನ್ದ ಕಜಿಪ್ಪುಗು ಭಾರಿ ಬೆಸ್ಟ್ ಹಾಕೊಂಡು ಕೊಕ್ಕದಿರತ್ತೆ ಗಟ್ಟಿ ಇಲ್ಲ ಮಲ್ಪುಲಿ ಇಂಚನೆ ಮಲ್ಪದು ಕುಕ್ಕದಿರತ್ತೆ ಗಟ್ಟಿ ಮತ್ತು ಬಾರಿದಿರತ್ತೆ ಗಟ್ಟಿ ಬೊಕ್ಕ ಮುಚ್ಚಿದ್ದ ಪನ್ಪೇರ ಅವಳ ಮಸ್ತ್ ತಂಪು ಇಲ್ಲ ಗೊತ್ತಿಜ್ಜನ ಅವಳ ಪಂಡೆ ಪಂಡದು ಇರತ್ತೆ ಪುದರ ಗೊತ್ತಿಜ್ಜನಲ್ಲ ಫೋನ್ ಮಂತ್ರ ಪೋಚಿ ಮುಚ್ಚಿದಟ್ಲ ಮಸ್ತ್ ತಂಪು ಅಡ ಕಾಡ ಸೈಡ್ ಬರೀತಿನಟ್ಲಿಗೆ ಗೊತ್ತಿಪ್ಪು ನಾವು ಊಡಿತ್ ನಮಗೆ ಕೆಲ ಜನ ಗೊತ್ತಿಪ್ಪು ಕೆಲ ಜನ ಗೊತ್ತಿಪ್ಪಿ ಮಸ್ತ್ ತೆಳು ಮಂತಂದ ಇರತ್ತೆ ಲಕ್ಕುಚಿ ನೆನಪಿಪ್ಪಡು ಅವು ತೆಳುವಾಂಡ ಅಂಜನಿಗೆ ಮಾಜ ಎರ್ನಾಂಡು ಬಂದನು ಏನ ಟಿಪ್ಸ್ ನಿಕ್ಲು ಇಷ್ಟ ಆಪುಂಡ ಕಮೆಂಟ್ ತಿರುಪಲ್ಲಿ ಕೋರಿ ಸಪೋರ್ಟ್ ಮಲ್ತುಂಗ ಪ್ಲೀಸ್ ನಿಂಕೊಂಜಿ ಏನ ಪೋದು ಮೆಸೇಜ್ ಪಾಡ್ಯಾರ್ನ ನಿಕ್ಲೆ ರಿಪ್ಲೈ ಮಲ್ಪೆ ಪಂಡೆ ಪೂರ ನೈಟೇ ಪೂರಕ್ಲೆಲ್ಲ ಆನ್ಸರ್ ಕೊಟ್ಟು ಅದ ಮಟ್ಟ ಮೆಸೇಜ್ ಬರಡು ಒರೇ ರಿಪ್ಲೈ ಒಯ್ಕು ಬರ್ಕೊಂಡು ಗೊತ್ತಾಗ್ತದೆ ಒಬ್ಬರು ಚೆಕ್ ಮಲ್ಪೇನು ಬೈಯಡು ಚೆಕ್ ಮಲ್ಪೇನು ಬಗೆಲ್ಲವರು ಚೆಕ್ ಮಲ್ಪುಜವು ಮೆಸೇಜ್ ನಿಕ್ಲೇನ ಗಿಫ್ಟ್ ಕೊಡ್ತೆ ಅಂತ ಗಿಫ್ಟ್ ಬೈದಿಂದ ಎನ್ನ ಮೆಸೇಜ್ ಮಲ್ಪಿ ಏನು ವಾಪಸ್ ಕೊಡ್ಪೆ ನಿಂಚೆ ಮಸ್ತ್ ತೆಲ್ಲುಲಾರಲ್ಲಿ ಮಸ್ತ್ ದಪ್ಪಲಾರಲ್ಲಿ ಸೊಸೈಟಿಲ್ಲ ಜಾಸ್ತಿ ಉಪ್ಪಿಲ್ಲತಿ ನಮಗೆ ದಾದ ಪುಂಡಿ ಮಲ್ಪುಳಿ ಬಸ್ கொஞ்சம் ಕತ್ತಲೆ ಬಣ್ಣ ಮತ್ತು ಕ್ಲೀನ್ ತೋಜ್ ಬಣ್ಣ ಬಸ್ ಬತ್ತಂಡ ಬಸ್ ಬರೋದುಂಬು ಏನ ಮಗೆಲ ಅಕ್ಕರುಂಬು ಪೂರ ಪೂರ ರಪರಪ್ಪ ಬೇಲ ಅವಳು ಬಂದದ್ದು ಪಂಡನ ಪಗಲ್ಡೆ ಅನ್ನ ಒರ್ತಿಯತೆ ಒರ್ತಿಪ್ಪುನಾಗ ರಪರಪ್ಪ ಕೆಲಸ ಮಂತನ ಅನ್ಬೋದು ಐ ಹುಡುಪುಜ ಲಕ್ಕಿನ ಬಾಲೆ ಅದು ಪೂರ ಮುಂಚೆನೆ ಸೇಮ್ ಪೂರ ಆಯಿಂದಕ್ಕೆ ಏನು ತಿಕ್ಕುಬೆ ಮುಂಚೆ ಗಟ್ಟಿ ಮಲ್ತದಲ್ಲಿ ಪಚ್ಚೆ ಮಡಿಕೆ ಬರದಿತ್ತ ಗಟ್ಟಿ ರೆಡಿ ಆಂಡು ನನ್ನ ಬೇಯರದೀಕ ಪಚ್ಚೆ ಮಡಿಕೆ ದೀಕ ಏಪಲ ತೊಂದರೆ ದೀದೆಂದಕ್ಕ ನೀರು ಬೆಚ್ಚಾಯಿಂದಕ್ಕ ಇಡ್ಲಿ ಆಡು ಓ ಗಟ್ಟಿ ಆಡು ಅಂಚನೆ ಮಲ್ಪುಡು ಜನ ಬೇಗ ಹಡ್ಡೆ ಹಾಲು ಹಾಕೊಂಡು ಸೂಪರ್ ಮಲ್ತದೆ ಕಡೆ ದೀತೆ ಆಂಪಿರ ವಾಪಸ್ ಬಂದಾಗ ಸುಬೇಕು ಓದ್ತೀನಿ ಮುಚ್ಚಲ ದೀಕ ಸಿಕ್ಕೆ ಚೂರ್ಲು ಪಿದೆ ವಾರದಲ್ಲಿ ಬೇಗ ಬೇಯ್ಪುಜಿ ಗಟ್ಟಿ ರೆಡಿ ಆಂಡ್ ಬೇಯ್ತದ್ಲಾಂಡ್ ಎತ್ತು ಶೋಕ್ ಬೇಯ್ದುಂಡು ಕಿನ್ನಿನೆ ಗಟ್ಟಿ ಮಾಡ್ಕೊಂಡು ಮಸ್ತ್ ಮಲ್ಲ ಮಂತನ ಪಕ್ಕ ಬೇಯ್ಪುಜ್ಜಿ ಸುಕ್ಕ ರೆಡಿ ಆಂಡ್ ಕೆಮ್ಮುಡದ ಚಿಗ್ರದ ಸುಕ್ಕ ರೆಡಿ ಆದ್ಮೇಲೆ ಸೊಪ್ಪು ಜಾಸ್ತಿ ತಿನ್ನೋಡು ಕಬ್ಬಿನ ಮಿಷಂಡು ಅಂಚೆ ಮುಲ್ಕ ಚಾಲ ರೆಡಿ ಆಂಡು ಕಣ್ಣ ಚಾ ಪೆರಂಗಲ್ಲಕಾಯಿ ಪುಳಿ ಮುಂಚಿ ಮಲ್ಪ ಈತ್ ಮಲ್ಲ ಪೆರಂಗಲ್ಲಕಾಯಿ ತಂದೆ ಒಂದು ಶೋಕುಂಡು ಚೀಪುಂಡು ಒಂದು 16 ಮುಂಚಿ 1 ಚಮಚ ಕೊತ್ತಂಬರಿ ಅರ್ಧ ಚಮಚ ಜೀರಿಗೆ ಒಂದು 10 ಮೆತ್ತೆ 2 ಬೆಳ್ಳುಳ್ಳಿ ಅಂಚನೆ ಮಂಜಲ್ದ ಪುಡಿ ಅಂಚನೆ ಈತ್ ಬೂರ್ಚಿ ನಮಕ್ಕು ಒಂಜಿ 2-3 ಚಮಚ ಯಾವ ತಾರಾಯಿ ಪುಳಿ ಮುಂಚಿ ಮಲ್ಪಗಂದು ಪುಳಿ ಲತ್ತಿ ತೂದೆತ್ತು ನೋಡು ಚೀಪ್ ಎತ್ತಂಡ ಒಂಚೂರು ಯಾವ ಪುಳಿ ಒಂದು ಕಷಿತ ಇಲ್ಲದನೆಲ್ಲ ನೀವು ಪುಳಿ ಮುಂಚಿ ಮಲ್ಪಗಂತ ತಾರೆ ಜಾಸ್ತಿ ಬಾಡ್ರೆ ಬಲ್ಲಿ ಚೂರು ಯಾವುದು ಪುಳಿ ಮುಂಚಿ ಮಲ್ಪನಂಡ ಕರಂಗ್ಲಕಾಯಿ ಪತ್ತ ಹತ್ತಿರಿ ಕರಂಗ್ಲಕಾಯಿ ಮೂರ ಬಲಿ ಮುಳ್ಳು ಅಜ್ಜಿ ಪುಲ್ಯ ಕರಂಗ್ಲಕಾಯಿ ಮೂರೊಂದಿಲ್ಲೇರು ಬಾಬಾ ಇಂಚಿಲ್ಲ ಕರಂಗ್ಲಕಾಯಿ ಮೂರೊಂದಿಲ್ಲನಾ
ഇട്ടുണ്ട് ಚೀಪಂಡ ಬಾಬಾ ಶೋಕ್ ಮಂತ್ ಅನ್ಪುಗ ಚೀಪೆ ಬಂತದ್ದು ಬಟರ್ ಹಾಕಿ ಕಚ್ ಮಲ್ಪರ ತಂಚ ಮಲ್ಪುಗಣ್ಣ ನೀಕು ಇಷ್ಟ ಆಯ್ತಾ ಚೀಪೆ ಗಜಿಪ್ಪು ಇಂಚಾವು ಚೀಪೆ ಹಚ್ಪಾವಾ ಹ್ಞೂ ಚೀಪೆ ಗಜಿಪ್ಪಾವಾ ಹಾಂ ಬಾಬಾ ಬೆಯ್ಯರದು ಈ ಪೆಂಗ್ಲಕಾಯಿ ಮಸ್ತ್ ಪುಳಿ ಇತ್ತಿನ ಪುಳಿ ಪಾಡೊಂದಿಜ್ಜಿ ಚೀಪೆತ್ತಿನ ಮಾತ್ರ ಚೂರು ಪುಳಿ ಪಾಂಡೆ ಯಾನ್ ಪುಳಿ ಪಾಡಜ್ಜಿ ಒಂತೆ ಪುಳಿ ಉಂಡು ಪೆಂಗ್ಲಕಾಯಿ ಮತ್ತು ಮರಿಯಲತ್ತಿ ಜಾಸ್ತಿ ಆದಿತ್ತು ಪುಳಿ ಪೆಂಗ್ಲಕಾಯಿ ಅಂಚೆನೆ ಪುಳಿ ಪಾಡಿಜ್ಜಿ ತೂದು ಪಾಡಲೆ ದಾಂಡ ಒರ ಚೀಪೆತ್ತಿನ ಪಾಡೋಡ ಚೂರು ತಿನ್ನ ರುಚಿ ಬರ್ಪು ಜೊತೆ ಅಂಚೆಂಬಳು ಕಡೆದು ಬರೀ ರೆಡಿ ಆತಂಡೆ ಕಡೆದು ಪೂರ ರೆಡಿ ಮಲ್ತಿತ್ತೆ ಮಣ್ಣದ ಬಿಸಿಲು ಮಲ್ತಿಟ್ಟ ಟೇಸ್ಟ್ ಜಾಸ್ತಿ ಆಯ್ತಾ ಮೀನು ಕೋರಿ ತರಕಾರಿ ಮಸ್ತ್ ಹೆಲ್ತ್ಗೆ ಎಡ್ಡೆ ಚಿಪ್ಪು ರೆಡಿ ಹಣ್ಣು ಪ್ಯಾಂಡ್ಲಕೈತ ಚೀಪ್ ಇಷ್ಟ ಇತ್ತು ಚೀಪೆ ಪಾಡೋಡಿ ಯಾನು ಎಂಕ್ಲೆ ಚೀಪ್ ಇಷ್ಟ ಎಂಕ್ಲೆ ನಮಗಕ್ಕೆ ಮಾಮಿಗೆ ಅಂಜೆ ಚೂರು ಬೆಲ್ಲ ಪಾಡಿಯೆ ಒಂಚೂರು ಬಂಡಿತ್ತು ಮರಿಯಲ್ದ ಪ್ಯಾಂಡ್ಲಕಾಯ್ತ ಚೂರು ಪುಳಿ ಇಪ್ಪುಂಡ ಇಕ್ಕೋಸ್ಕರ ಬೆಲ್ಲ ಪಾಡ್ನಿ ರುಚಿಗೆ ತಕ್ಕಾತು ಮಸ್ತ್ ಬೆಲ್ಲ ಪಾಂಡಲ ರುಚಿ ಪೋಪುಂಡೈತೆ